ನಮ್ಮ ಬೈದಿನಿ ಕುಡ್ಲಾಡುಪುನ ಚಿತ್ತಿನ ವೆರಿ ಓಲ್ಡೆಸ್ಟ್ ಸೆಲೂನ್ ಅವು ಮಂಗಳೂರು ಸೆಲೂನ್ ಬಲೆ ಕುಜಾದೆಪ್ಪಗ ಗಡದೆಪ್ಪಗ ಏರನ್ಯಾರೊಂದು ಸೆಲೂನು ಶುರು ಮಂದಿನಿ ಪಪ್ಪ ಇಂಕಲ್ನ ದುಂಬುಡಿ ಓಕೆ ದಾದಿ ಉದಾಹರಣ ಗೋವಿಂದ ಬಣ್ಣ ಗೋವಿಂದನ್ನೇ ಸಾಧಾರಣ ಎಷ್ಟು ವರ್ಷ ಅದು ಈ ಸೆಲೂನ್ ಎಲ್ಪ 25 ವರ್ಷ ಓಕೆ ಇದುವೇ ಪ್ಲೇಸ್ ಇಟ್ಟು ಒಂದೇ ಪ್ಲೇಸ್ ಇರ್ನಿ ಪರ್ಮನೆಂಟ್ ಗಿರಾಕಿ ಬಂದು ಪರ್ಮನೆಂಟ್ ದುಂಬುದ ಪರ್ಮನೆಂಟ್ ಮಾತುಲ್ಲ ಕಿತ್ತ ಚೇಂಜಸ್ ಹೊಸ ಹೊಸ ಬಣ್ಣಗ ಚೇಂಜ್ ಆಪುಂಡತಿ ಬಂಡ್ರ ಆಪುಜಿ ಕಸ್ಟಮರ್ಲ ಚೇಂಜ್ ಆಪುಂಡು ದುಂಬುದನೆ ಎಂದು ಬತ್ತು ಜೇನು ಅಂಚ ಚೇಂಜ್ ಅಂದು ಉಪ್ಪುಂಡು ಹೊಸ ಗಿರಾಕಿಲ್ಲ ಬರ್ಪ ಪರ ಗಿರಾಕಿಲ್ಲ ಬರ್ಪ ಹೋಗು ಕಟ್ಟು ಬರೋಕೇನು ಕೆಲವು ಸ್ಟೈಲ್ ಬೈದು ನೀರೇ ಹೋಗು ಕಟ್ಟು ನಾರ್ಮಲ್ ಕಟ್ ಏಪಡಿಂಚ ಬರೋದಿಲ್ಲ ಸುಮಾರು 18 ವರ್ಷ ಬರೋದಿಲ್ಲ ಬಟ್ ಎಲೋಸಿಯಸ್ ಕಾಲೇಜ್ ಸ್ಟಾಪ್ ಆಗ್ತಿದೆ ಓಕೆ ಎಲೋಸಿಯಸ್ ಕಾಲೇಜಿಗೆ ಸೇರಿದ 21 ವರ್ಷ ಉಂಟು 18 ವರ್ಷ ಇಂಚ ಮುಲ್ಪ ಮಧ್ಯಾಹ್ನ ಪಂಡ್ಪೇರು ಈ ಸೇರು ಅನ್ಕೊಂಡ ಬಾರೆಟ್ಟೆ ಮಲ್ಪೋಯಿರು ಓಕೆ ವಾಸಿರು ಅನ್ಕೊಂಡಲ್ಲ ಐತೆ ಹಿಂದಿ ಬರು ಹಿಂದಿ ಬಾತಿರ ಜನ ವಾಸಿರು ಐತೆ ಕುಲ್ಲಾವುಜಿ ಅಂಚೆ ಮುಲ್ಪ ತುಳು ಬಾತಿರ್ನ ಸಿಲುಂಡು ಮಂಡ ಬಹುಶಃ ಒಂದು ಸಿಲುಂಡು ಮಾತ್ರ ಅನ್ಕೊಂಡು ಈ ಸುತ್ತಮುತ್ತ ಮುಲ್ಪ ಬೇರೆ ಮಾಡ ಕುಡ್ಲದ ಏರಿಯಾ ಬೇರೆ ಮಾಡ ಒಂದು ಪಿದ್ದೇಡು ಒಂದು ಪೇಪರ್ ತಂದಿದಾದ ನೆರವು ಓ ನಮ್ಮ ಒಂಜಿ ಪಂಡ ದುಂಬೊಂಜನ ಬೇತೆ ಪಾಡ್ದಿತ್ತು ಅಂಚ ನಮ್ಮ ಒಂಜನ ಪ್ರಾಧಾರಿತ್ತೆ ಅರೆಗೆ ಕುಲ್ಲಾದ ಒಂಜಿ ಅರೆಗೆ ದಾಲ್ ಎತ್ತೀಜಿ ಅಂಚರಿಗೆ ಒಂಜಿ ಪೇಪರ್ದ ಒಂದು ಪಾಡ್ದು ಕೊರ್ನಿ ಓಕೆ ಆ ರೀತಿ ತೀರೇರಿ ಮತ್ತೆ ಇತ್ತೆ ನಮ್ಮನೆ ಇಂಚ ತೂವೊಂದುಲ್ಲ ಜನ ಬೇತೇನೆ ಓಕೆ ಎಂಕುಲು ಎಕ್ಕಡೆ ತಗೊಂಡಿಲ್ಲ ಗಾಡಿ ಬರ್ಪೇರು ಪೇಪರ್ ದಿಪ್ಪೇರು ಕಾಸು ಅಲ್ಪನೆ ಬರ್ದು ಹೋಗ್ಪೇರು ಪೇಪರ್ ಒಂಜಿ ಅಕ್ಲೆಗೆ ಹೆಲ್ಪ್ ಆಯಿಲ್ಲ ಪೇಪರ್ದ ಓಕೆ ಸೆಲ್ಫ್ ಸರ್ವಿಸ್ ಲೆಕ್ಕ ಕಾಸು ಪಾಡು ಕೊನಪುಟ್ಟು ಪೇಪರ್ ಅದೇ ಅಂಚೆ ರಡ್ಡು ಸುಲಿತ್ತು ರಡ್ಡ ಮಕ್ಕಳೇ ಅವು ತರೆಟ್ ಅದ ತರೆಟ್ ತರೆಟ್ ಎಂಕಿ ರಡ್ಡು ಸುಳಿ ಉಂಡ ಒಂಜಾಯಿನಿ ರೆಡ್ ಆತೀನಿ ಅವಳ ಕೂಜಲ್ ಪೋಣು ಪೂರ ಅಂಚೆ ನೆತ್ತ ಲೊಕೇಶನ್ ಎಂಕುಲು ಪಾರ್ದುಪ್ಪ ಲೊಕೇಶನ್ ಬಂದ್ರೆ ನಮ್ಮ ರಾಮಕೃಷ್ಣ ಕಾಲೇಜ್ ಹಿಡ್ದು ನಮ್ಮ PUS ಸರ್ಕಲ್ಗೆ ಹೋಪುನ ಚೂರು ಎದುರು ಬಂದಂಗೆ ಮುಲ್ಪನೆ ಉಂಡು ಮಂಗಳೂರು ಸೆಲೂನ್ ಬಂದು ಅಂಚ ಅದು ಹೊರ ವಿಸಿಟ್ ಮನ್ಕುಲೆ ಭಾರಿ ಖುಷಿ ಆಪುಣ ಮುಲ್ಪ ಬರ್ತದೆ ನಮಸ್ಕಾರ ಸೊಲ್ಮೆತ ಒಂದು ಚಿತ್ತನ ಮಾತ ತುಳುವೇರಿಗಲ್ಲ ಉಡಲು ದಿಂಜಿನ ಸೊಲ್ಮೆನ ಸಂದಾಯಿತ ಅಂತಂದಲ್ಲ ನಮ್ಮ ಸೊಲ್ಮೆದ ಪ್ರತಿಯೊಂದು ಎಪಿಸೋಡ್ ಉಡ್ಲ ಒಂಜಾತೆ ವಿಷಯದ ಬಗ್ಗೆ ನಿಕ್ಲಿಗೆ ತೆರಿಪ ಒಂದೆಪ್ಪ ನಮ್ಮ ಕುಡ್ಲದ ವಿಚಾರ ಅದಪ್ಪ ಅತ್ತನ್ನಾಂಡ ಒಂಜಾತ ತುಳುನಾಡದ ಏರ್ ಮತ್ತೆ ಅಚೀವ್ಮೆಂಟ್ ಮಂದಿರ್ತುಲೆ ಆಗ್ಲೇನು ಏರ್ಲ ಆ ಒಂಜಿ ತೊಸ್ಪಾಯ್ಜಿಂಡ ನಮ್ಮ ಸೊಲ್ಮೆ ಕ್ಯಾಮರದ ಎದುರು ಎಂಕಲ್ ಆಗ್ಲೇನು ತೊಸ್ಪಾವ ಅಂಚ ಅದು ಸರ್ವ ಧರ್ಮದ ತುಳುವೇರ್ಲ ಎಂಕಲ್ನ ಪ್ರತಿಯೊಂದು ವಿಡಿಯೋನ್ಲ ತೂದು ಮಸ್ತ್ ಪ್ರೋತ್ಸಾಹನ ಕೊರಂದುಲ್ಲರು ಅವೇ ಎಂಕಲ್ನ ಪ್ರತಿಯೊಂಜಿ ಪಜ್ಜೆಗ್ಲ ಬರೀ ಮಲ್ಲ ಸ್ಫೂರ್ತಿ ಪನ್ನುಂಚಿತನ ಪಾತ್ರ ಅನ್ಪನಂತು ಬಹುಶಃ ಇನಿಯನ್ ಪಾತ್ರ ಪುನಗ ಪಿರೋದ ಮಾತ ಪುನಃ ಗೊತ್ತಾಪುನು ಇದು ಸೆಲ್ಲುಂಡುಲ್ಲ ಒಂದು ನಮ್ಮ ಕುಡ್ಲ ಏತೆ ಆ ದಿನ ಪೋಯ್ಲಕ ನಗರೀಕರಣದ ವಿಚಾರಡಿ ಬರೀ ಮಲ್ಲ ಮಟ್ಟದ ಇಂಪ್ರೂವ್ಮೆಂಟ್ ಆವೊಂದಿತ್ತುಂಡಲ್ಲ ಒಂದು ಎಲ್ಪ ವರ್ಷದ ಪಿರಾಕದ ಒಂಜಿ ಸೆಲೂನು ಇತ್ತೆಗ್ಲ ನಮ್ಮ ಬನ್ಸ್ ಹಾಸ್ಟೆಲ್ಡ್ ಅಂಚನೆ ಅವೇ ದೇಕಿಡುನು ಬಹುಶಃ ಇಂಚಿನ ಸೆಲೂನ್ ನಮ್ಮ ಇತ್ತೆದ ಕಾಲಘಟ್ಟದ ಒಲ್ಲ ಪಿಯರ ತಿಕ್ಕಂದು ನಂಗೆ ಅಂಚ ಅದು ಬನ್ಸ್ ಹಾಸ್ಟೆಲ್ ಪುನಂಚಿತ್ತಿನ ಆ ಸೆಲೂನ್ದ ಹಿಸ್ಟ್ರಿದಾದ ಅತ್ತನಾಂಡ ಏಪವೇನು ಏರು ಸುರುಮಂತೇರು నేను ಮಾತೆಲ್ಲ ಪಾತಿರೊಂದು ವರ್ಕ ಉಂದು ನಮ್ಮ ಕುಡ್ಲದ ಓಲ್ಡೆಸ್ಟ್ ಸೆಲೂನ್ ಬಲೆ ಅಂಚಾದ ಗಿರಾಕಿ ನಕಲು ಮಾತ ಉಲ್ಲೇರಿ ಆಂಡ ಎಂಕುಲು ಒಂಚೂರು 10 ನಿಮಿಷ ಅಲ್ಲ ಪಾತಿರದ ವರ್ಕ ಅಂದು ಸೆಲೂನ್ಗೆ ಬೈದಿನಿ ಅರಡ ಪಂತಿನ ಇಜ್ಜ ನಮ್ಮ ಇನ್ನು ಬರ್ಪ ಅಂಚೆ ಇಂಚ ಅಂದು ಅಂಚಾದ ಅನ್ನರ ನಮಸ್ಕಾರ ಬಹುಶಃ ಎಂಕುಲ್ಲ ಇಂಚಿ ಮಂದ ಪೋನಾಗ ತೂವೊಂದು ಪೋಯಿ ಸೆಲೂನ್ ಭಾರಿ ಮಲ್ಲ ಆಸೆ ಎತ್ತುಂಡು ಇವರ ಸೆಲೂನ್ಗೆ ಬರೋಡು ದಾದನೆತ್ತೊಂಜಿ ಹಿಸ್ಟ್ರಿ ಅವನ ಮಾತ ಏರನ್ಯಾರೊಂದು ಸೆಲೂನು ಶುರು ಮಂದಿನಿ ಪಪ್ಪ ಇಂಕಲ್ನ ದುಂಬುಡಿ ಓಕೆ ದಾದಿ ಉದಾಹರಣ ಗೋವಿಂದ ಬಣ್ಣ ಗೋವಿಂದನ್ನೇ
ಸಾಧಾರಣ ಎಷ್ಟು ವರ್ಷ ಅದು ಈ ಸಲೂನ್ ಒಂದು ಎಲ್ಪತ್ತೈದು ವರ್ಷ ಓಕೆ ಇದುವೇ ಪ್ಲೇಸ್ ಇಟ್ಟು ಒಂದೇ ಪ್ಲೇಸ್ ಓಕೆ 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 ಲೇಪನಾಗ ನಮಿತ್ತೆ ಮಲ್ಲ ಮಲ್ಲ ಸೆಲೂನ್ ಮಾತ ತಗೊಂಡಿಪ್ಪ ಅದನ್ನ ಅದು ದುಂಬುದ ಒಂಜಿ ಸೆಲೂನ್ ದಾದ ಇತ್ತೆಗ್ಲ ಅಂಚನೆ ಒಂಜಿ ಹೊರಿಪ ಒಂದಿಲ್ಲ ರತ್ತೆ ಐಕ್ ಬಾರಿ ಮಲ್ಲ ಸೊಲ್ಮೇಲು ಅನ್ನರೆ ಬಹುಶಃ ಗಿರ್ನಿ ಪರ್ಮನೆಂಟ್ ಗಿರಾಕಿ ಬಂದು ಪರ್ಮನೆಂಟ್ ದುಂಬುದ ಪರ್ಮನೆಂಟ್ ಮಾತುಲ್ಲ ಕಿತ್ತ ಚೇಂಜಸ್ ಹೊಸ ಹೊಸ ಬಣ್ಣಗ ಚೇಂಜ್ ಆಪುಂಡದೆ ಬಂಡ್ರ ಪೂಜಿ ಕಸ್ಟಮರ್ಲ ಚೇಂಜ್ ಆಪುಂಡು ದುಂಬುದನೆ ಎಂದು ಬತ್ತು ಜೇರು ಓಕೆ ಅಂಚ ಚೇಂಜ್ ಅಂದುಪ್ಪುಂಡು ಹೊಸ ಗಿರಾಕಿಲ್ಲ ಬರ್ಪ ಪರ ಗಿರಾಕಿಲ್ಲ ಬರ್ಪ ಅದೇ ಬಹುಶಃ ದುಮ್ಮು ಇರ್ನ ಪೊಪ್ಪನ ಕಾಲಘಟ್ಟ ಒಂದು ಪುರ ಮರತ ಚೇರ್ ಇತ್ತೇನೆ ತೇವಕ್ಕ ಅಂತೆ ಚೇಂಜಸ್ ಮಂತದ ಗ್ಲಾಸ್ ಮಾತ ಮಲ್ಲ ಒಂದು ಚೇರ್ಸ್ ಅಪ್ಪ ನಮ್ಮ ಎಂಕಲ್ ಪುರ ಇಲ್ಲೇ ಪೂನಾಗ ಅವೆ ಸೆಲೂನ್ ಹೋದೊಂಜಿ ಚೇರ್ ಆಯ್ತಾ ಮಿತ್ತೊಂಜಿ ಮಲ್ಲ ಒಂದು ಕುಲ್ಲಾರೆ ಓಕೆ ಇನ್ನು ನಮ್ಮ ಅನ್ಯರು ರೆಡಿ ಆದಲ್ಲೇರು ಅನ್ಯರ್ನ ಕುಜಾಲ್ ದೆಬ್ಗ ಅನ್ಯರ ಬರುವಾಗ ಇತ್ತೇ ಜೋಕುಲ್ ಹೋವು ಕಟ್ಟು ಬರೋಕೇನು ಕೆಲವು ಸ್ಟೈಲ್ ಬೈದು ನೀರೇ ಹೋವು ಕಟ್ಟು ನಾರ್ಮಲ್ ನಾರ್ಮಲ್ ಕಟ್ ಮೇರೆ ಅಂಕಲ್ ನಾವು ಊರ್ದ ಪಿಲಿವರ ಮಾಡುವರು ಮೇರೆ ಅಂದೆ ಹಾಂ ತುಂಬ ಒಂದು ಹೆಜ್ಜೆ ಕಟ್ಟೊಂದಿತ್ತು ಉಂಡೆ ಉಂಡು ಕೆಲವ್ರಿಗೆ ಏನು ಇರುತ್ತೆ ಒಂದೊಂದು ಸ್ಟೈಲ್ ಚೇಂಜ್ ಒಂದು ಪುಂಡದು ನಿಕುಲ್ ಅಪ್ಡೇಟ್ ಆಗೊಂದು ಪೋ ಒಂದೊಂದು ಟೈಲರಿಂಗ್ ಲೆಕ್ಕ ಹೊಸ ಹೊಸತು ಮಾಡಲ್ ಮತ್ತು ಬರೋದು ಒಂದು ಕಲ್ಪನಾತ್ ಯಾವ ಜೊತೆ ಸೆಲೂನ್ ದಾವಡು ಟೈಲರಿಂಗ್ ಅವಡು ಚೇಂಜಸ್ ಒಂದು ಪುಂಡು ನನ್ನ ಇರ್ನ ಗುರುಕುಲ್ ಪಪ್ಪ ಹಾಂ ಪಪ್ಪ ನಮ್ಮ ಇಲ್ಲೋರು ಬಂದರೆ ಅವರು ಕಾವ್ರ ಅದ ಇನ್ನು ಮಧ್ಯೆ ಮುಟ್ಟಣ ಸಾಲೆ ಜಾಲಿ ಬಹುಶಃ ಅಪ್ಪಾಗ ಒಂಜಿ 75 ವರ್ಷದ್ದು ಮಿಷಿನ್ ಬರೀಜ್ಜಣ್ಣ ಅಂತ ಇತ್ತು ಹ್ಯಾಂಡ್ ಮಿಷಿನ್ ಇತ್ತು ಕೈಟ್ ಕೈಟ್ ಎಂದು ಬಂದು ಮತ್ತೆ ಎಲೆಕ್ಟ್ರಿಕ್ ಆತಿ ತುಂಬ ಕೈಟ್ ಇಂಚ ನೆನಪಿಜ್ಜ ಅಂದ ಬೆಲ್ಟ್ ಬಾಲು ಅಪ್ಪ ಬ್ಲೇಡ್ ಪಡ್ಪುಂಡು ಅಂಚ ಮತ್ತೆ ಅಪ್ಪಗ ಬ್ಲೇಡ್ ಕಮ್ಮಿ ಬಾಲು ಬ್ಲೇಡ್ ಇಜ್ಜಪ್ಪ ಬ್ಲೇಡ್ ಸುರ ಅದಿತ್ತು ಒಂದು 30 ವರ್ಷ ಬ್ಲೇಡ್ ಬರ್ತದೆ ಬ್ಲೇಡ್ 4 ವರ್ಷ ತುಂಬ ಬಾಳೆ ಕೊಂಚ ಒಂಜಿ ಗಡ್ಡ ಬರದಿತ್ತು ಕೊಂಚ ಐಸ್ತ ತುಂಡು ಸ್ಫಟಿಕ ಉಂಡವು ಉಂಟದು ಸ್ಫಟಿಕ ಅಲ್ಲೇ ಓಕೆ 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 ಇನ್ನುದಾದ ವಿಷಯ ಆಯ್ತಾ ಪಂಡ ನಂಜಿ ಇತ್ತು ನಾನು ಆಂಟಿಸೆಪ್ಟಿಕ್ ನಲ್ಲ ಗಾಯ ಮಿನ ಅಂತ ರಪ್ಪ ಒಂದು ಐದು ಗಾಯ ಮಿನ ಅಂತ ಒಂದು ಪಾದಿ ಬೆಟ್ಟಿಗೆ ಎಲರ್ಜಿ ದಲ್ಲ ಸ್ಕಿನ್ ಇಚ್ಚವಿತ್ತೆ ಕೆಲವರು ದೀಪುಜರು ಕೆಲವರು ಪಾಡುಜರು ಓಲ್ಡ್ ದಕ್ಕಲು ಪ್ರಾಯ ದಕ್ಕಲಿಕ್ಕೆ ಏನು ಅದೇ ಮಾತಲ್ಲಿ ಮಾಡುವ ಪ್ರಾಯ ದಕ್ಕಂತಾರೆ ಸ್ಫಟಿಕ ಎಲ್ಲಂಜಿ ಶಾಲೆ ಬಂದಾಗ ಗುರ್ತದಿಕ್ಕಾರ ಬಲ್ಲಿ ಟೀಚರ್ ಇವನ್ ಯಾರು ಬಂದದೊಂದು ಗೇಮ್ ಮಸ್ತ್ ಗುದ್ದೆ ಹೊಡ್ಚಾವೆ ಇದೇವತಾ ಇನ್ನ ಕುಜಲ್ ದೆಬ್ಬರ ಎತ್ತನದ ನೀಕು ತೂಲೆ ಹೊಟ್ಟೆ ಮುಟ್ಟದ ರೋಗಿ ಬಯಸಿದ್ದು ಹಾಲು ಡಾಕ್ಟ್ರ್ ಹೇಳಿದ್ದು ಹಾಲು ಮಲ್ಲಕ ಇನ್ನು ಮೇರೆಗೆ ಶಾಲೆಗೆ ರಜೆ ಮಧ್ಯಾಹ್ನ ಅಂಜೆ ಎಂಗ್ಲೆಂಗ್ಲೊಂಜಿ ಜನ ಬೋಡಿತ್ತನ್ರಿ ಅಂಜೆ 6 ಅಮ್ಮ ಬಂದಿತ್ತೇರು ಕುಜಲ್ ದೆಪ್ಪರ ಒಂಜಿ ಕಾಸು ಕೊಡ್ತಿತ್ತೇರು ಅಂಜೆ ಇನ್ನಿ ಸೊಲ್ಮೆದ ಲೆಕ್ಕ ಮೇರ್ನ ಕುಜಲ್ ದೆತ್ತಂದಲ್ಲ ನಮ್ಮ
ಬೈದಾನಕ್ಕೆ ಈ ಸೆಲೂನ್ ಬೈದಾನ ದುಂಬು ನಮಸ್ಕಾರ ಒಂಜಾತ ಜನಕ್ಕಲಿಗೆ ಒಂದು ಸೆಲೂನ್ ಪತ್ತುಂಡ ಬೊಕ್ಕ ಬೇತೆ ಸೆಲೂನ್ಗು ಪೋಯರ ಮನಸ್ಸೆ ಅಲ್ಪನೆ ಅದನ್ನ ಕಂಫರ್ಟ್ ಫೀಲ್ ಬಹುಶಃ ಮೇರ ಅನ್ನೇರು ನಮ್ಮ ಸೊಲ್ಮೆ ಚಾನಲ್ ತಗೊಂಡು ಪೇರು ಬಂದಾಗ ಎಂಕ್ಲೆ ಭಾರಿ ಖುಷಿ ಅಂದು ಮೇರ್ ನಂಗೆ ಮುಲ್ಪನೆ ತಿಕ್ಕಿನಿ ನನಗೆ ಉದರ್ದನ್ನರೆ ವಿನ್ಸೆಂಟ್ ಡಿಸೋಸ ಬಹುಶಃ ಮೇರೆ ಮುಲ್ಪನೆ ಕಂಫರ್ಟ್ ಝೋನ್ ಏಪಡಿಂಚ ಬರೋದಿಲ್ಲ ಸುಮಾರು ಒಂದು 18 ವರ್ಷ ಬರೋದಿಲ್ಲ ಬಟ್ ಎಲೋಸಿಯಸ್ ಕಾಲೇಜ್ ಸ್ಟಾಪ್ ಆಗ್ತದೆ ಓಕೆ ಎಲೋಸಿಯಸ್ ಕಾಲೇಜಿಗೆ ಸೇರಿದ 21 ವರ್ಷ ಅಂಡು 18 ವರ್ಷ ಇಂಚ ಮುಲ್ಪ ಮಧ್ಯಾಹ್ನ ಪಂಡ್ಪೇರು ಈ ಸೇರು ಕೊಂಡ ಬಾರೆಟ್ಟೆ ಮಲ್ಪೋಯಿರು ಓಕೆ ಅಂಚ ಈ ಸೇರು ಶುರು ಮಾಡ್ತೀನಿ ಇತ್ತೆ ಜಾಸ್ತಿ ಆದ ಇಡೆಗೆ ಬರ್ಬೋದು ಬಾಕಿದ ಕೆಲವು ಸರ್ತಿ ಒಂದು ಬರ್ರೆ 5 ಜನ ಬೇತೆ ಸೇರು ಹೋಗ್ಬೋದು ಮುಲ್ಪ ಒಂಜಿ ಕಂಫರ್ಟೇಬಲ್ ಅವತ್ತಂದೆ ಮುಲ್ಪ ರೇಟ್ಲ ಕಮ್ಮಿ ಮಸ್ತ್ ಓಕೆ ದಾಪನ ಎಂಕ್ಲೆ ಬಾರಿ ಖುಷಿ ಅನಿ ಇತ್ತು ಮೊಲ ಸಿಟಿಟ್ ಆ ಒಂಜಿ ದುಮ್ಮದ ಓಲ್ಡೆಸ್ಟ್ ಸೆಲೂನ್ ಇತ್ತೆಗಳು ಒರಿಪಾದ ಇರತ್ತೆ ಖಂಡಿತ ಭಾರಿ ಮೊಲ ವಿಷಯ ಇದು ಓಡಾತು ಎರಪೊಂಡಲ್ಲ ವಾಸಿರು ಉಂಡ್ಕೊಂಡಲ್ಲ ಐತೆ ಹಿಂದಿ ಬರು ಹಿಂದಿ ಬಾತಿರ ಜನ ವಾಸಿರು ಉಂಡಲ್ಲ ಐತೆ ಕುಲ್ಲ ಹೋಗಿ ಅಂಚೆ ಕಡೆ ಸ್ವಲ್ಪ ತುಳು ಬಾತಿರ್ನ ಸಿಲುಂಡ್ ಮಂಡ ಬಹುಶಃ ಒಂದು ಸಿಲುಂಡ್ ಮಾತ್ರ ಅನ್ಕೊಂಡು ಈ ಸುತ್ತಮುತ್ತ ವೀರಕೊಂಡ ಕುಡ್ಲದ ಏರಿಯಾ ವೀರಕೊಂಡ ಇದನ್ನ ಹಿಂದಿದಾಕಲೇ ಜಾಸ್ತಿ ಇಪ್ಪು ಉತ್ತರ ಪ್ರದೇಶದ ಬೈದನಾಕಲು ಜನ ಬಿಹಾರದ ಬೈದನಾಕಲೇ ಪೂಜೆ ತೆಪ್ಪಣೆ ಹತ್ತಂದೆ ದುಮ್ಮದಾಗ ನೋಡಿ ಬಂಡಾರಿನಾಕಲು ಮಾತ್ರ ಇತ್ತೆ ಪೂಜೆ ತೆಪ್ಪಣ ಸ್ವಲ್ಪ ಅವೇ ಫೀಲ್ ಆಪು ಇದೇ ಬಂಡ ಓಕೆ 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 ಬರ್ಬಲ್ ಬಲ್ಲಕನೆ ಬಹುಶಃ ಇತ್ತನ ಮುಂಜಿ ಇಂಚನೆ ಯಾವ್ದು ಒಂದು ಎನ್ನದ ನಾವು ಸೆಲೂನ್ ಪೋಪ ಅಲ್ಪ ಬೈಯಾಡ ಹಿಂಗೆ ಪನ್ಕೊಂಡು ಗೊತ್ತಾ ಖಂಡಿತ ಇದೇ ಬಂದಾಗ ನಮ್ಮ ಸೇಪೆ ಬೇತೆ ಐತೆ ಮಲ್ಲ ಸೆಲೂನ್ ಕೊಂಡ ಅಲ್ಪ ಹೂ ಕಟ್ ಮಲ್ಪೋಡು ಅಂಚೆ ಮಲ್ಪೋಡು ಇಂಚೆ ಮಲ್ಪೋಡು ಫೋಟೋ ಮಾತಾಡೋ ಮುಲ್ಪ ಫೋಟೋ ಮಾತಾಡ ಆಲಾಯ್ತು ನಾ ಪಂಡ ಮಲ್ಪೇರು ಎಂಕ್ಲೆಗೆ ದಾದ ಪಂಡ ಈ ನಾರ್ಮಲ್ ಕಟ್ ತುಂಬದ ಎಂಚಿನ ಮಲ್ಪೋದಿತ್ತ ಸ್ಟೈಲ್ ಮಾತಾದ ಆಲಾಯ್ತು ಅಂಚನಕ್ಲೆಗೆ ಮುಲ್ಪಂಡೆ ಇಟ್ಟೆ ಸ್ಟೈಲ್ ಕೊಡ್ತೀವಿ ಪನ್ಪಣಕ್ಲೆ ಅವು ಸ್ವಲ್ಪ ಮಲ್ಪೇರು ಅಂಡಲ ಕೆಲವು ಜನಕ್ಕೆ ಸ್ಟೈಲ್ ಮಾತ ಇಷ್ಟ ಆಗುತ್ತೆ ತುಂಬದಕ್ಲೆ ಮಾತ ಅನ್ನ ಈ ಸೆಲೂನು ಐಕ್ ತಕ್ಕ ಉಂಟು ಸೂಪರ್ ಅಣ್ಣ ಎರಡು ಪಾತಿರ್ದ ಎಂಗ್ಲಿ ಭಾರಿ ಖುಷಿ ಥ್ಯಾಂಕ್ ಯು ಅಣ್ಣ ತಿಕ್ಕೆ ಥ್ಯಾಂಕ್ ಯು ಮೇರ್ ನಮ್ಮ ವಾಮಂಜೂರು ಟೈಗರ್ಸ್ ಪಿಲಿ ಮಾತ ವಾಡುವೇರು ನಮ್ಮ ಮಾರನೇ ವಿಧ ಭಾಗ ಮಸ್ತ್ ವೈರಲ್ ಒಂದು ಉಪ್ಪೇರು ಮೇರ್ನ ಸ್ಟೆಪ್ ಮಾತ ಭಾರಿ ಶೋಕ್ ಉಪ್ಪು ಈ ಸರ್ತಿ ಬಿಲಿ ಬಾಡ್ರೆ ಓಕೆ ಆರು ವರ್ಷ ಬಿಲಿ ವಾಡುವೇರು ಆರು ನಮ್ಮ ಫಾರಿನ್ ಉಪ್ಪು ಬಬಿತಕ್ಕ ಓಕೆ ಬಬಿತಕ್ಕ ನಮ್ಮ ಮಗೆ ಎಂತ ಜಾಲಿ ಅಂಡ ಇಡೇ ಬರೋಡು ನಾನು ಸೆಲೂನ್ಗೆ ಪಾಲ ಓಕೆ ಅಣ್ಣ ಚೂರು ಮೋನೆ ತೆಪ್ಪು ಪೋನ ಬಸ್ಸಟ್ಟು ಪೂರ ಆರೋಗಿತ್ತೆ ಪೌಡ್ರ್ ಮಾಡ ಚೂರು ಮೋನೆ ಚೂರು ಪೌಡ್ರ್ ಮಾಡ್ಲಿ ಅಪ್ಪಗ ಒಂದು ಆಪು ಸೋಕು ಬೊಳ್ಳನೆ ತೋಜು నామ చెప్పున్నారా మోనే డేపాల థ్యాంక్ యూ సూపర్ అదా సూపర్ ಲತೀಶಾನಿ ಪಪ್ಪನ ಬರೋದಿತ್ತಾರೆ ಸೆಲೂನ್ ಓಕೆ ಇರ್ನ ಶಾಲೆ ಮಾತಾ ಮಿಲಾಗ್ರಿಸ್ ಶಾಲೆ ಓಕೆ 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 ಬಹುಶಃ ಮೇರ್ನ ವೈಫುಲ ಬಾರಿ ಶೋಕದ ನಿರೂಪಕಿ ಬಬಿತಕ್ಕ ಅವು ಎಂಗ್ಲ ಇಡೆ ಗೊತ್ತಾಯಿನಿ ಮೇರ್ನ ವೈಫ್ ಅಂದೆ ಅಂತ ಒಂಜಿ ಪಿದ್ದೇಡು ಒಂಜಿ ಪೇಪರ್ದು ಒಂಜಿ ಇದಾದ ಅನ್ನರೇವು ಓ ನಮ್ಮ ಒಂಜಿ ಪಂಡ ದುಂಬೊಂಜನ ಬೇತೆ ಪಾಡ್ದಿತ್ತು ಅಂಚ ನಮ್ಮ ಒಂಜನ ಪ್ರಾಯದಾರ ಇತ್ತೆ ಅರೆಗೆ ಕುಲ್ಲಾದ ಒಂಜಿ ಅರೆಗೆ ದಾಲ್ ಎತ್ತಿಜಿ ಅಂಚರಿಗೆ ಒಂಜಿ ಪೇಪರ್ದ ಒಂದು ಪಾಡ್ದು ಕೊರ್ಲಿ ಓಕೆ ಆ ರೀತಿ ತೀರೇರಿ ಇತ್ತೆ ನಮ್ಮನೆ ಇಂಚ ತೂವೊಂದುಲ್ಲ ಜನ ಬೇತೇನೆ ಓಕೆ ಎಂಕುಲು ಎಕ್ಕಡ್ದೇನು ತೂವೊಂದುಲ್ಲ ಗಾಡಿ ಬರ್ಪೇರು ಪೇಪರ್ ದಿಪ್ಪೇರು ಕಾಸು ಅಲ್ಪನೆ ಬರ್ದು ಹೋಗ್ಪೇರು ಪೇಪರ್ ಒಂಜಿ ಅಕ್ಲೆಗೆ ಹೆಲ್ಪ್ ಆಯಿಲ್ಲ ಪೇಪರ್ದ ಓಕೆ ಸೆಲ್ಫ್ ಸರ್ವಿಸ್ ಲೆಕ್ಕ ಕಾಸು ಪಾಡು ಕೊನಪುಡು ಪೇಪರ್ ಅದೇ ಅಂಚೆ ದಿನವಲ್ಲ ಮಸ್ತ್ ಜನ ಬರ್ಪೇರು ಇತ್ತೆ ಕಂಡವಡೆ ಜನ ಸೇಲುಂಡು ಅದೇ ಅವನು ಹೋಗಿ ಲಾಭ ಆಗತ್ತೆ ಒಂದು ಸರ್ವಿಸ್ ಸರ್ವಿಸ್ ಅಂಕೆ ಪೇಪರ್ಲು ಓಕೆ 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 ಅಪ್ಪಾಗ ಒಂಜಿ ಎಲ್ಪ ವರ್ಷ ತುಂಬುದ ರೇಟ್ ಪೂರ ಐತಿತ್ತು ನೀರೇ ಗೊತ್ತುಂಡ ಈ ಕುಜಲ್ ಎತ್ತಿನ ಗೊತ್ತಿಜಿ ಎಂಕ್ ಅಂಬತ್ತಿನ ಮಕ್ಕ ಒಂಜಿ 25-30 ರೂಪಾಯಿ ಇಂಚೆ ಇತ್ತು ಕುಜಲ್ ಎತ್ತಿನ ಓಕೆ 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 ಮತ್ತೆ ರೇಟ್ ಜಾಸ್ತಿ ಅಂದ್ರೆ ಬೋತನ ಅದೇ ಒಂಜಿ 100 ರೂಪಾಯಿ ಆಯ್ತು ಕಟ್ಟಿಂಗ್ ಅದೇ ಕಟ್ಟಿಂಗ್ ಬಹುಶಃ ಕುಡ್ಲಾಡೊಂಜಿ 100 ರೂಪಾಯಿ ಕಟ್ಟಿಂಗ್ ಮುಲ್ಪನೆ ದಯಪನ್ನಗ ಮುರಣಿನ ಜನ ಪನ್ಪುಂಡು ಆ ಜನ ಗಡ್ಡ ತೆಪ್ಪಾರಲ್ಲ ಅಥವಾ ಕುಜಲ್ ತೆಪ್ಪಾರ
మరి మళ్ళీ సెలూన్ పోತೀನಿ పిదే పన్న కొంచెం సరాత ಅಂಚಾ ಬಹುಶಃ నేను వరిపాదినకి మరి మళ్ళా ಸೆಲ್ಯೂಟ್ ನಮಗೆ ಒಂದು ಸೆಲೂನ್ ಬಂಡಿ ಒಕ್ಕ ಪ್ರತಿ ಒಂದು ಊರದ ವಿಷಯ ಎಲ್ಲ ಸೆಲೂನ್ ಗೊತ್ತಾಗ್ತದೆ ಬರ್ತಾರೆ ಜನ ಬರೋದು ಪೇರು ಊರದ ವಿಷಯ ಬನ್ನೊಂದು ಪೇರು ಅದೇ ಅದೇ ಇರ್ನ ಬತ್ತೀರ್ ಸೆಲೂನ್ ಬಂಡಿ ಒಕ್ಕ ಆ ಊರದ ಪ್ರತಿ ಒಂದು ವಿಷಯ ಎಲ್ಲ ಅಲ್ಪ ಡಿಸ್ಕಸ್ ಆಗೋದು ಜಾತ ಜನಕ್ಕಳು ಬರ್ತದೆ ಅಕ್ಲೆ ಪೂಜಾಲ್ದೆ ಪೇರು ಇಜ್ಜಿನಲ್ಲ ಆತನ ಗಡ್ಡದ ಪೇರು ಇಜ್ಜಿನಲ್ಲ ಬತ್ತು ಒಂದು ಪಾತ್ರೆ ಒಂದು ಅದೇ ಪಾತ್ರೆ ಅಂದ್ರೆ ಅವು ಇತ್ತಾಗಲೂ ಉಂಟು ಬರ್ಪೇರಿ ಓಲ್ಡ್ ದಕ್ಕಲ್ ಮತ್ತೆ ಬತ್ತು ಹೋಗ್ತೀರಿ ಜಾನೇರು ಮತ್ತೆ ಇತ್ತ ಗಡ್ಡದ ದಿನಕ್ಕೆ ಹೆಲ್ಪ್ ಬರ್ಪೇರಿ ಗಡ್ಡದ ದಿನ ಹೆಲ್ಪ್ ಬರ್ತೇವೆ ಕಟ್ಟಿಗೆ ಒಂದು ದಿನ 200 ರೂಪಾಯಿ ಓಕೆ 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 ಏತ್ ಗಂಟೆ ಹಿಡ್ದು 8 ಗಂಟೆ ಉಂಟಾ ನಮ್ಮ ಸೆಲೂನ್ ಓಪನ್ ಕಾಂಡೆ 6 ಗಂಟೆ ಹಿಡ್ದು ರಾತ್ರಿ 8 ಮರೆ ಉಂಟು ದುಂಬೂರ ಅವು ಏನು ಎಕಡರ ಪಂಡೆ ನಮ್ಮ ಅವು ಮರತ್ತ ಚಾರು ಐ ಕೊಂಚ ಪಲ ಇದು ಕುಲ್ಲುನ ಜೋಕ್ಲೆ ಮತ್ತೆ ಜೋಕ್ಲೆ ಕೂಡ ಒಕ್ಕ ಅಪ್ಪಾಗ ಇರಗ ಸೆಲೂನ್ ಮಣ್ಣು ಬಾರಿ ಪೋಡಿಗೆ ಜೋಕ್ಲ ಕಟ್ಟಿಂಗ್ ಮಣ್ಣು ಬೇರೆ ಬಾರಿ ಬಂಗ ಬಾರಿ ಬಂಗ ಪಂದೊಂದು ಪೇರು ಬುಲ್ತೊಂದು ಪೇರು ಪತ್ತರ ಜನ ಬೋರ್ಡು ಉಪದ್ರ ಜಾಸ್ತಿ ಇದೆ ಕೆಲವು ಜೋಕ್ಲಾಂಡ್ ಮನಿ ಪಂದೆ ಕೊಲ್ಲುವ ಕೆಲವು ಜೋಕ್ಲಿಗೆ ಕುಲ್ಲುನಾಗನೆ ಒಂದು ಇಂಡಕ್ಷನ್ ಬರ್ತಾರೆ ಇಂಡಕ್ಷನ್ ಓಡ್ದೇವೆ ಕೆಲವು ಗೊತ್ತಾಪಣ ಅದೇ ಬೇತೆ ಬೇತೆ ಕಟ್ಟಿಗೆ ಇತ್ತೆ ಕಟ್ಟಿಗೆ ಪೂರ ಪುದರಿಜ್ಜತೆ ಓ ಕಟ್ಟಿದೆ ಇನ್ನೂ ಕೊಂಚ ಕಟ್ಟು ಕೊಂಚ ಪನ್ಪೇರು ಒಂಜೊಂಜಿ ಸ್ಟೈಲ್ ಉಂಟು ಅಂಚೆ ಅಪ್ಪ ಎಂಕಲ್ನೇ ಪೂರ ಕುಲ್ಲನಾಗ ವೆಜ್ ಕಟ್ಟ ವೆಜ್ ಕಟ್ಟಿ ಕೆಲವು ಮತ್ತು ಒಕ್ಕಲ ವೆಜ್ ಕಟ್ಟು ಹಿಡ್ದಿಲ್ಲ ಕುಲ್ಲ ಅವನು ಅಮ್ಮೇರು ಬಂದು ಹೋಗ್ಕೊಂಡು ಫುಲ್ಲು ಗೀಸು ಫುಲ್ಲು ಗುದ್ದೆ ಅನ್ಪ್ಲೇ ಅವು ಇಲ್ಲ ಪೋನಾಗ ನಂಗೆ ನಮ್ಮನೆ ಮಟ್ಟದ ಕೊಡ್ತದೆ ಸಾಲೆಡ್ ಪೂರ ಬಿಡು ಒಂದು ಕುಜಾದಿಯರ್ ಬಿಡ್ಬಿಟ್ಟಾರ ನಾರ್ಮಲ್ ನಾರ್ಮಲ್ ಒಂದು ಪೊಲೀಸ್ ಕಟ್ಟು ಓ ಪೊಲೀಸ್ ಕಟ್ ಅದೇ ಡೀಸೆಂಟ್ ಕಟ್ ಸರ್ ಬರ್ತಾ ಇರ್ತೀರಾ ಇಲ್ಲಿಗೆ ಸೆಲೂನ್ಗೆ ನೀವು ಬರ್ತಾ ಇರ್ತೀರಾ ಸೆಲೂನ್ಗೆ ಇಲ್ಲಿಗೆ ಹೌದು ಸಾಬೂನ್ದ 100 ಆಯ್ತು ಸಾಬೂನ್ದ 100 ಮತ್ತು ಇಂಜನ್ ಅಂದವು ಇಂಜ ಮೀಸ ಮೀಸಲಾಗ ಇಂಜನ್ ಅಂತದ್ದು ವೈಪು ಫುಲ್ ನನಗೆ ಈ ಸೆಲೂನ್ ಬತ್ತಿ ಹೋಗಿ ಎಂಕಲ ಭಾರಿ ಆಸೆ ಅಂದು ಒಂದು ಶೇಪ್ ಕೊರ್ಕಂದು ನನಗಿಲ್ಲ ಕುಲ್ಲು ಮಜಾನೇ ಬೇತೆ ಶೇಪ್ ಕೊರ್ಲ ಗೊತ್ತುಂಟು ಶೇಪೇ ಕೊರ್ಕೆರೆಗೆ ಇಂಚಿನ ಓಲ್ಡ್ ಸೆಲೂನ್ ದೆತ್ತಿನ ಫೀಲ್ ಎ ಸಿ ರೂಮ್ ಫುಲ್ದು ದೆತ್ತಿನ ಲತ್ತಿಗೆ ಅದೇ ಅಂದರೆ ಜಾಲಿ ಅಪ್ಪ ಹೌದು ನಮಗೆ ಮೊದಲು ಲುಕ್ ಬರ್ತದೆ ನಮಗೆ ನಮ್ಮವರಿದ್ದಾರೆ ಈಗ ಹಾಸ್ಪಿಟಲ್ಗೆ ಹೋದ್ರೆ ಮಳೆಯಲ್ಲಿ ಬರಬೇಕು ಸೆಲೂನ್ಗೆ ಬರ್ಬೇಕಾದ್ರೆ ಹಿಂದಿ ಬರ್ಬೇಕು ರಿಯಲಿ ಅದೇ ಅವು ಗ್ಯಾರಂಟಿ ಆಸ್ಪತ್ರೆ ತುಳು ಬಾತ ಇತ್ತೆ ಬ್ಯಾಂಕ್ ಬೋಂಡಲ್ಲ ತುಳುತಾಯಿ ಬೋಂಡ ಪ್ರಯೋಜನಿಜ್ಜೆ ಹಿಂದಿ ಮಲಯಾಳಿ ಗೊತ್ತಿತ್ತೇನೆ ಬ್ಯಾಂಕ್ ಬೋರ್ಡ್ ಇತ್ತೆ ಅಂಚಿನ ಪರಿಸ್ಥಿತಿ ಬೈದಂಡಿತ್ತೆ ನಮ್ಮ
ರೈಲ್ವೆ ಸ್ಟೇಷನ್ ಮೊನ್ನ ಮಲಯಾಳಿಯೇ ಬೋಡ ಓಕೆ ಇದನ್ನಲ್ಲ ಇಜ್ಜಂಡ ಪ್ರಯೋಜನ ಇಜ್ಜಿ ಅಂಚನ ಅವಸ್ಥೆ ಮುಲ್ಪದ ಹನ್ನೆರಡು ಐದು ವರ್ಷ ಎಕ್ಸ್ಪೀರಿಯನ್ಸ್ ಇರ್ನ ಎನ್ನ 30 ವರ್ಷ ಎಕ್ಸ್ಪೀರಿಯನ್ಸ್ ಓ ಅದೇ ಹಿಂಗೆ ಆತೆ ಅವ್ರು ವರ್ಷ ಏನು ಪುಟ್ಟ ಇದು ಪೋಮ್ ಪೋಮ್ ಬೋಮ್ ಬೋಮ್ ಓ ಮುಪ್ಪತ್ತೈದು ವರ್ಷ ಅದೇ ನನ್ನ ಊರು ಕುಂದಾಪುರ ಓ ಕುಂದಾಪುರನೇ ಕುಡ್ಲವಾದ 35 ವರ್ಷ ಅಣ್ಣ ಅದೇ ಹನ್ನೊಂದು ಇದು ಮೂರ ಪರದ ರೇಡಿಯೋ ಇತ್ತು ನಾನು ಅದೇ ಒಪ್ಪೊಪ್ಪನಾಗಿರ್ರಿ ಹಾಂ ಹಾಂ ರೇಡಿಯೋ ಯಾನ್ ಬಂದಾಗೆಲ್ಲ ಮುಲ್ ರೇಡಿಯೋ ಇತ್ತೇನು ಇದನ್ನ ನಾನು ಇಡ ಬರ್ತದೆ 15 ವರ್ಷ ಕರೆಂಟ್ ಓ ಅದೇ ನೈಟ್ ಏದಂడి ಒಟ್ಟು ನಮ್ಮ ಸೆಲ್ ಕಥಲ್ಲ ನೈಟ್ ಏನು ಮಾರ ಎನ್ವರೆಂಟ್ ಕಾಂಡೆ 5 ಗಂಟೆ ಓಪನ್ ಕಂಡು 6 ಗಂಟೆ ಅಜೆಂಟಿಗೆಲ್ಲ ಕಸ್ಟಮರ್ ಬರ್ಬೇರದ ಯಾ ಬಂದಾಗ ನಂಗೆ ವೇಟ್ ಮಾಡ್ಕೊಂಡಿಲ್ಲ 2 ಜನ ವೇಟಿಂಗ್ ಇತ್ತೇನೆ ಕಾಂಡೆ ಸರ್ ನೀವು ಇಲ್ಲೇ ಬರೋದಾ ಸೆಲೂನ್ಗೆ ಅಲ್ಲ ಹಾಂ ಹಲೋ ಯಾರು ಮಾತಾಡೋದು ಎಲ್ಲಿಂದ ಹಾಂ ಎಮ್ ಟೂಲಿಂದ ಓಕೆ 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 ಸಾರಿ ಓಕೆ ನನಗೆ ಸಾರಿ ಹೌದಾ ತಪ್ಪು ಎಕ್ಸಾಮ್ ಮಾಡಿದ್ದಾನೆ ಓಕೆ ಮತ್ತೆ ಸರ್ ಒಣಸಾಂಡೆ ಎಂಕಿಲ್ಲ ಒಂಜನ ಒಣಸು ಬೋಂಡತೈತೆ ಹಾಂ ಹಾಂ ಅದೇ ಹಾಂ ಒಂದವ್ರು ಬಣ್ಣಂತೇರು ಒಂಜಿ ಊರ್ದ ಸುದ್ದಿ ಕೂಡ ಅಂಡ ಸೆಲೂನ್ ಬದುಕೊಳ್ಳು ಹುಡುಗಿ ಅದೇ ತುಂಬ ತಂಗ್ಲ ಬಾಣಿರ್ತದೆ ಪೊಲೀಸ್ ಅಂಕಲ್ ಕೇಸ್ ತಿಕ್ಕೋಡಂಡ ಸಲ್ನಡು ಬದುಕುಲ್ಲೋಡಂದು ಅದೇ ಹಾಂ ಪನ್ನಗ ಕೆಲವು ಈ ಪುರುಷೋತ್ತಪ್ಪನಗ ಪೂರ ಬಾತಾರ ಬರ್ಪುಂಡು ಪ್ರಮೋಟ್ ಬಾತ ಇತ್ತೆ ಮತ್ತೆ ಏನು ಬಾತಾರ ರಂಚ ಇತ್ತಾಕ್ಲ ಪುರುಷೋತ್ತಪ್ಪ ಬೋಡೆ ಬಾತಾರ ಆ ಲೈನೊಟ್ಟಿಗೆ ಬಲ್ತಲ್ಗೆ ಅವು ಮತ್ತು ಜಾಸ್ತಿ ಮೂಲಿ ಸೆಲೋನಿಡಿ ಗಡಂಗಿಡಿ ಅವು ಮತ್ತು ನನಗೊಂದು ಉದಾರ್ದ ಅದೇ ಎನ್ನ ಪುದ ನಾರಾಯಣವನ್ ಓ ಎನ್ನ ಗೆಣ್ಣೀರೆ ಇರ್ನ ಇರ್ನ ದನಿ ಅಂಡ ಆರ್ಮಾರ್ ನಮ್ಮ ದನಿ ಎತ್ತಂಡು ಒಂಜಿ ತುಳು ಟಂಚನೆ ಐತೆ ನಮ್ಮ ಅವನ್ ನಮ್ಮ ತುಳುತ ವರ್ಡ್ಸೆ ಅಂಚ ಅದೇ ಮತ್ತೆ ವಾ ಭಾಷೆ ಎಲ್ಲ ಇಚ್ಛೆ ಅಂತೀನಿ ಅವನ್ ಒಕ್ಕ ಮುಲ್ಪ ತಿಕ್ಕಿನಾತ್ ಗೌರವ ಓಲ ತಿಕ್ಕುಜಿ ಮತ್ತೆ ಬಕ ವಿದೇದ ಊರ್ದ ಗೊತ್ತುಂಡಲ್ಲ ಮುಲ್ಪ ನಂಗೆ ಆತು ಶೋಕನ ಟ್ರೀಟ್ ಮಾಡ್ಕೋ ಗಡ್ಡ ಸುಳಿಗಡ್ಡ ಅಂದ ಉಲ್ಟ ಹಾಂ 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 ಅವು ದೆಪ್ಪುನಗೊಂಡೈತೆ ಸುಳಿ ಚೂರು ಎಂಚಂಡ ಅವು ಅಡೆ ಪುಟ ನೆತ್ತಿರಾಡ ಅದೇ ತುಂಬ ಇವನಂತೆ ರಡ್ಡು ಸುಲಿತ್ತು ರಡ್ಡ ಮತ್ತೆ ಮೇಲೆ ಅವು ತರೆಟ್ ಅದ ತರೆಟ್ಟು ತರೆಟ್ಟು ತರೆಟ್ ಒಕ್ಕಡೆ ತುಂಬದಕ್ಕೊಂದು ಬಾನ್ಪುಣಿ ಎಂಕಿ రెడ్డు సుడి ఉండే వంజాయిని రెడ్డు ఆతుంది అవుల కుజలు పోండి పూర కుడ్ల బత్తి పక్కనే కుజలు తాళని మరి ఎంచ కుజలు ఎత్తుండే అదా ఉరి ఉండే ఇలాగే ఓ మూలూరి ఓ మూలంచూరు ఊరి ఉండే మంచి
ಬಹುಶಃ ಈ ಸೆಲೂನ್ದ ಎಕ್ಸ್ಪೀರಿಯನ್ಸ್ ಭಾರಿ ಖುಷಿಯಾಂಡು ಬಹುಶಃ ನಮ್ಮ ಕುಡ್ಲ ಬರೊಂದು ಉಪ್ಪೇಪಲ ಈ ಬನ್ಸ್ ಹಾಸ್ಟೆಲ್ ಉಪ್ಪುನಂಚಿತ್ತಿನ ಈ ಒಂಜಿ ಸೆಲೂನ್ಗೆ ಹೊರ ವಿಸಿಟ್ ಮನ್ಪುಲೆ ಮುಲ್ಪ ತಿಕ್ಕುನಂಚಿತ್ತಿನ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆದಂಡು ತುಲೆ ನಮ್ಮನ್ನು ಒಡೆನಾಲೆ ತಂಬೋಪು ದಾಯಪನ್ನಾಗ ಇತ್ತೆನಂಗೆ ಲಕ್ಸುರಿ ಸೆಲೂನ್ಸ್ ಮಾತ ಉಪ್ಪುಂಡು ಅಂಡ್ ಮುಲ್ಪದೊಂಜಿ ಫೀಲ್ ಉಂಡ ತೆವನಂಗೆ ನಮ್ಮ ಎಲ್ಲಿ ಒಪ್ಪುನಾಗ ಉಪ್ಪುನಂಚಿತ್ತಿನ ಒಂಜಿ ಅನುಭವ ಮಾತಲು ಕೂಡ ರಿಕಾಲ್ ಆಪುಂಡು ಭಾರಿ ಖುಷಿಯಾನ್ ಇಂದು ನಮ್ಮ ಪುರಂದರ್ ಅನ್ನೆ ಒಂದು ಲತೀಶ್ ಅನ್ನೆ ನಮ್ಮ ಸೆಲೂನ್ದ ಓನರ್ ಅಂಚನೆ ಒಂದು ನಾರಾಯಣ ಅನ್ನೆ ಬಹುಶಃ ಬರ್ಯಾತು ವರ್ಷದಿಂಚ ಈ ಒಂಜಿ ವೃತ್ತಿ ನಕಲು ದೇವೇರ್ ಲಕ್ಕಲು ಆರಾಧನೆ ಮಲ್ಪೇರು ಅಂಚಾದ ಅಂದರೆ ಎಂಕ್ಲೆ ಒಂಜಿ ನಿಕಲ್ನ ಸೆಲೂನು ಬತ್ತದ ಒಂಜಿ ವಿಡಿಯೋ ಶೂಟ್ ಮನ್ಪಾರ ಅತ್ತಂಡ ನಿಕ್ಲೇನ ಜನಕ್ಲೇನು ತೋಚ್ಪಾರ ಮಲ್ಲ ಆಸೆ ಇತ್ತು ನಾವು ಇನ್ನು ಈಡೇರದಂಡ್ರಿ ಅಂಚಾದ ಒಂದು ಎಂಕಲ್ನ ಸೊಲ್ಮೆ ಪಂಪಿನ ತುಳು ಯೂಟ್ಯೂಬ್ ಚಾನಲ್ದ ಪರವಾದ ತುಳು ಅಪ್ಪೆನ ಕೊಡಿದಾದ ಒಂದೊಂದು ನಿಕಲ್ನ ಮಟ್ಟೆಲ್ಗೆ ಸಂದಾಯ್ತವಡು ನಾರಾಯಣಣ್ಣ ಅಂಚಾದ ಅನ್ನರೆ ಮೂಜಲ್ಲ ವದನ್ಲೆ ನಿಂಗಳ ಸೊಲ್ಮೆ ಚಾನಲ್ದೊಂದು ಎಲ್ಲಿಯ ಕಾಣಿಕೆ ನಿಕ್ಲಿಗೆ ಅಂಚೆ ನೆತ್ತ ಲೊಕೇಶನ್ ಎಂಕಲ್ ಪಾರ್ದುಪ್ಪ ಲೊಕೇಶನ್ ಪಂಡ್ರೆ ನಮ್ಮ ರಾಮಕೃಷ್ಣ ಕಾಲೇಜ್ ಇರ್ದು ನಮ್ಮ PUS ಸರ್ಕಲ್ಗೆ ಪೋಪುನ ಚೂರು ಎದುರು ಬಂದಂಗೆ ಮುಲ್ಪನೆ ಉಂಡು ಮಂಗಳೂರು ಸೆಲೂನ್ ಬಂದು ಅಂಚಾದ ಹೊರ ವಿಸಿಟ್ ಮನ್ಪುಲೆ ಭಾರಿ ಖುಷಿ ಆಪುಣ ಮುಲ್ಬತ್ತು ಥ್ಯಾಂಕ್ ಯು ಒಂದು ನಮ್ಮ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಭಾರಿ ಪೊರ್ಲ ಕಂಟದ ವಿಷಯನ ನಿಕ್ಲಿ ತೆರಿಪನ ಚಿತ್ರನ ಪ್ರಾಮಾಣಿಕ ಪ್ರಯತ್ನ ಎಂಕುಲು ಮಲ್ತ ದುಂಬುದ ಎಪಿಸೋಡ್ ನಮ್ಮ ಕುಡಂಜಿ ವಿಷಯದ ಬಗ್ಗೆ ಪಾತಿರೊಂದು ಆತನ ಮಾತಿರ್ಲತ್ತು ಒಂದು ಪುಲೆ ಒಂದು ತುಳುವೇರ್ನ ಚಾನಲ್ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳು ಅಪ್ಪೆ ಥ್ಯಾಂಕ್ ಯು